ಇತ್ತೆ ಇರು ಬಣ್ಣಿನ ಪಾತೆ ಹೋಗುತ್ತೆ ಕಾಡು ತನ್ನಾತೆಗೆ ಬುಲೆ ಉಂಡು ಪನ್ಪಿನಕ್ಕೆ ಎಂಕಲ್ನ ಊರುಡು ನವೀನಣ್ಣ ಆ ಒಂಜಿ 20 ವರ್ಷ ಅಂಡ್ ಕೆಲವು ಕಂಡೋಲಿಡ್ ಬುಲೆ ಬಂದೆ ಐಟಿತ್ತೆ ಕಾಡು ಆತನು ಆ ಗುಡ್ಡೇಡು ಇಲ್ಲ ಆತನು ಗುಡ್ಡೇಡು M R P L ಪೋತಿನಂಚಿನ ಎಂಕಲ್ನ ಗುಡ್ಡೇಡು ಪೂರ ಇಲ್ಲುಲ ಆತನು ಸೈಟುಲ ಅದು ಅಂಡ ಎಂಕುಲು ಬೆನೊಂದಿತ್ತಿನ ಕಂಡೋಲೇಡು ಕಾಡು ಆತನು ಅಂಚಿನ ಪರಿಸ್ಥಿತಿ. ಈ ಬಿಳಿಗಿರಿ ರಂಗನ ಬಿಟ್ಟು ಸೋಲಿಗ ಟ್ರೈಬ್ಸ್ ಉಲ್ಲೇರು ಬುಡಗಟ್ಟು ಜನಾಂಗ ನಿಜವಾದ ಬುಡಗಟ್ಟು ಜನಾಂಗ ನಮ್ಮ ಭಾರಿ ಒಂಜಿ ಅಸಡ್ಡೆ ಮಲ್ದ ಅವೇ ನಮ್ಮ ದುರಂತ ನಡೆದಾಡುವ ವಿಶ್ವವಿದ್ಯಾನಿಲಯ. ಖಂಡಿತ ಖಂಡಿತ ಹಕ್ಕಿ ಪಿಕ್ಕಿ ಉಂಡು, ಜೇನು ಕುರುಬರು ಸೋಲಿಯರು, ನಮ್ಮ ಊರುಳ್ಳ ಮಸ್ತಿನ ಟ್ರೈಬ್ಸ್ ಅಕ್ಲಿ ನೇರ್ ಸಿದ್ಧಿ ಜನಾಂಗ ಉಂಡು. ಈ ಅಕ್ಲು ಪನ್ಪಿನ ಎಣ್ಣೆ ಗೊತ್ತುಂಡೆ ನಿಕ್ಲು ಕಾಡೆಂದಲ ಮಲ್ಪೊಡೊಂದುಜ್ಜಿ ಒಂಜಿ ಎಕರೆ ಜಾಗ ಬುಡ್ಲೆ ಐಕ್ ಬೇಲಿ ಪಾಡ್ದು ಬುಡ್ಲೆ 7 10 ವರ್ಷ ಮುಟ್ಟ ನಿಕ್ಲು ಐಕ್ ಕೈತಲ್ ಪೋಚಿ ತನ್ನಾತೆ ಕಾಡು ಹಾಪುಂಡು. ಒಂದು ದಾದಾಯಿನ ಪಂಡ ನಮ್ಮ ಬಾರಿ ಕೈಪಾಡಿ ಅವಲೈಪೋದು ನಮಕ್ ಬೋಡುತ್ತಿನಲ್ಕ ಕೆಲಸ ಮಲ್ತ ರಬ್ಬರ್ ಅಡಿಕೆ ಇಡೀ ಗುಡ್ಡೆ ಅಂದೆತ್ತ ಒಂಜಿ ಈ ನೇಚರ್ ನೇಚರ್ ಪಂಡ ಈ ಪ್ರಕೃತಿಗೆ ಒಂಜಿ ಐತನೇ ಲೆಕ್ಕ ಉಂಡು, ಮಾತೆಕ್ಲ ಲೆಕ್ಕ ಉಂಡು, ಗಣಿತ ಉಂಡು. ಓಲು ಗುಡ್ಡೆ ಒಪ್ಪಡ ಓಲು ಗುಡ್ಡೆ ಒಪ್ಪೋಡು, ಓಲು ಸರೋವರ ಒಪ್ಪಡ ಓಲು ಸರೋವರ ಒಪ್ಪೋಡು. ಒಂದಾದಾಂಡ್ ಗುಡ್ಡೆನ ಗರ್ತ ಗುಡ್ಡೆನ ವೈಟ್ ಗರ್ತೀನಿ ನಮ್ಮ ಬುಲ್ಡೋದರ್ ಗರ್ತ ಫುಲ್ ಅವು ಏತ್ ಕೋಟಿ ಗಟ್ಲೆ ಐತ ಮಣ್ಣು ಪೂರ ದೆತ್ತು ಮಾರಿಯ ನಮ್ಮ ಒಂದು ರೈಟ್ ಮೇನ್ ಪೋಯಿನ ಕೇಪುಳ ಡಾಕ್ಟರ್ ಪನ್ಪೆರೆ ಪಲ್ಲ ಕೇಪುಳದ ಬಗ್ಗೆ ಅವತ್ತ ಒಂಜಿ ಐತ ಒಂಜಿ ಉಪಯೋಗ ಕೇಂಡಾಡ ನಿಕ್ಲೆ ಶಾಕ್ ಅವು ಕೇಪುಳ ಮೂದೇರ್ದು ಜಾಸ್ತಿ ಉಂಡು ಕೇಪುಳದ ಉಪಯೋಗದಾದ ಪನ್ನೆ ಅವು ತಂತ್ರಾಂಶದಿ ಇತ್ತೆ ಉದಯ್ ಕುಮಾರ್ ಶೆಟ್ಟರ್ ಇತ್ತೆ ತಂತ್ರದ ಬಗ್ಗೆ ಕೆಲವು ಇತ್ತೆ ನಮ್ಮ ಇರು ಕಾಡಿಗೆ ಪೋಡುಂದಾಂಡ ಇರಗೆ ಬಾಜಲಾಂಡ ಅವಳು ಅವಲ ಒಂದು ಪೂರ ಇಜ್ಜಿಂದಾಂಡ ಇಂಚಿನ ಅಲ್ಪ ನೀರ್ದ ವ್ಯವಸ್ಥೆ ವ್ಯವಸ್ಥೆ ಇಜ್ಜಿಂದಾಂಡ ಒಂಜಿ ಅಡುಂಬುದ ಬೋರು ಒಂದುಂಡು. ಅಡುಂಬುದ ಬೋರು ನೀರು ಕಟ್ತಿಂದ ಐಟ್ ಟ್ಯಾಪ್ ನೀರು ಬತ್ತಲಿಕ್ಕೆ ಬರ್ ಅವೇನೇ ಪತ್ತೊಂದು ಬರೊಂದಿದ್ದೇನೆ. ಕೇಪುಳದಂಚಿನ ಮಸ್ತ್ ತಂತ್ರದ ಮರದ ಒಂದು ಗಿಡ ಉಂಟು. ಒಂಜಿ ಗಿಡವನ್ನು ಮುಟುಂಡ ಜರವರ್ ಒಂಜಿ ಗಿಡನು ಅಡ್ಡ ಪಾಡ್ದಾಯ್ತ ಮಿತ್ತು ತುಂಡ ಪಗೇಲ್ಡ್ ಇರೆಗೆ ಒಂದು ನಕ್ಷತ್ರ ತೋಜು ನಕ್ಷತ್ರ ನಕ್ಷತ್ರ ದರ್ಶಿನಿ ಬಂದ್ಪೆರೆ ಪಗೇಲ್ಡ್ ತೋಜು ಉಂಟು ಕಾರ್ದಡಿಗೆ ನಕ್ಷತ್ರ ದರ್ಶಿನಿಯಿಂದ ಪುದಾರ ಆ ಅವೇಲಕ್ಕ ಬಂಗಾರ ಎಂಚ ತಾಮ್ರಡು ಮಲ್ಪಡು ಅನ್ಪುಣಂಚಿನ ಒಂಜಿ ರೋದಿನಿ ಮನ್ಪುಣ ಒಂಜಿ ಗಿಡ ಉಂಟು. ಈ ಕೇಪುಲದ ವಿಶೇಷ ಏನು ಮನ್ನಕ ನಮ್ಮ ದೈವಾರಾಧನೆಡು ಅಥವಾ ದುರ್ಗಾ ಉಪಾಸನೆಡು ಕೇಪುಲನು ಪಳಂದಿದ್ದೇವೆ. ಕಾಟು ಕೇಪುಲನ್ ಕಂತದ್ದು ಈರು ಅವೇನ ಈರು ಯೋಗದಾರತೆ ಅವೇನಂತ ಪತ್ತೊಂದು ಕೈಟ್ ದಿನೋಲ ಪೂಜೆಂಕ್ಲೆ ಇರ್ನ ಕೈಕ್ ಒಂಜಿ ಶಕ್ತಿ ಬರ್ಪುಂಡು, ಹೀಲಿಂಗ್ ಪವರ್. ಹಾ ಕಾಂಡದ ಪುರ್ತ ಅನ್ನ ಅವು ಬಾರಿ ಮಲ್ಲ ಶಕ್ತಿ ಬರ್ಪುಂಡು ಎರೆಗ್ಲ ಆ ಗುಟ್ಟು ಕಾಟಿಗೆ ಪುಲಾವ್ ಕಾಟು ಕೇಪುಲ ನೀರ್ನ ಒಂದೇ ಕಷಿತ ಕೇಪುಲ ಡಾಪಿಸಿ ಇದು ಕಾಟು ಕೇಪುಲನ್ ಕಂತದ ಐಕ್ ಬಂದೂಕ ಪುಷ್ಪ ಕಿಸ್ಕಾರ ಇಂಚಿನ ಒಂದು ಪುದರುಂಡ ಇಕ್ಸೋರಾ ಇಕ್ಸೋರಾ ಗ್ರ್ಯಾಂಡಿಫೋರಾ ಕಾಕ್ಸಿನಿಯಾ ಕಾಕ್ಸಿನಿಯಾ ಎರಡು ಮೂಜಿನ ಮುಂದ ಒಂದು ಕೇಪುಲ ಉಂಟು. ಅಂಚ ಪ್ರತಿ ಒಂಜಿ ಒಂದಕ್ಲ ಇದೆ ನಡ್ರೆ ಬಾರಿ ಸುಲಭ ಅವು ಆಕ್ಚುಲಿ ನಡ್ಡ ಅಂದ ಕಟ್ಟಿಂಗ್ ಇಡ ಬರ್ಪುಂಡು ಕೇಪುಲ ಅಂಡ್ ಐತ ಒಂಜಿ ಬಾರಿ ಮಲ್ಲ ಒಂಜಿ ಉಪಯೋಗ ಬಂಡ ಒಂಜಿ ಇನಿ ಬಾಲೆ ಪೆದ್ದುಂಡು ಇನ್ ಪೆದ್ದಿದೆ ಒಂಜಿ ಎಲ್ಲೆಡ್ದು ಒಂಜಿ ಮೂಜಿ ದಿನ ಹೊಡೆದು ಬೊಕ್ಕ ಆ ಕೇಪುಳ್ದ ಪೂಗೆತ್ತದೆ ಐತ ಕುಸುಮ ಉಂಡಾತಿ ಐಕ್ ಸ್ಟೇಮೆನ್ ಪನ್ಪೆ ಗೆತ್ತು ದಕ್ಕೋಡು ಅವೇನ ಐತ ಒಂಜಿ ಎಲರ್ಜಿ ಆಪುಂಡು ಅವೇನು ಗುದ್ದುದು ರಸ ಎಪ್ಪೋಡು ಒಂಜಿ ಚಮಚ ರಸವನ್ನು ಡೈಲಿ ಕೊರಡು ಕಾಂಡೆ ಏರಿಗೆ ಬಾಲೆಗೆ 5 ವರ್ಷ ಕೊರ್ತಿನ ಅಪ್ಪ ಎಲ್ಲ ಉಳ್ಳೇರುತ್ತೆ ದುಮ್ದ ಕಾಲೋಡು 10 ವರ್ಷ 15 ವರ್ಷ ಕೊರಂತೇಳಿಗೆ ಪಂಡ ಇಡೀ ఆయన ಅವ ಒಂದು ಬಾಡಿ ಉಂಡತೆ ఆయన ಕಾಂಪ್ಲೆಕ್ಷನ್ ಬಾರಿ ಅಡ್ಡ ಆಪುಂಡು ರೋಗ ನಿರೋಧಕ ಶಕ್ತಿ ಬರ್ಪುಂಡು ಆಗಿ ಅಂಚೆ ಒಂಜಿ ಮರ್ದೇ ಇಜ್ಜಿ ಕೇಪುಲದ ಬೇರಿಡ್ಲ ಬೇಷಕ್ ಆ ಕೇಪುಲದ ಬೇರನ್ನು ಪಿರೆಸಿದ ಈ ರೈಟ್ ಎಣ್ಣೆ ಬೆಚ್ಚ ಮಲ್ತಾರ ಜೋಕ್ಲೆಗೆ ಪೂಜೆ ಅಂಚ ಬಣ್ಣ ಬರ್ಪುಣ ಬಾಲಿ ದುಂಬು ಕಾರಡು ನಂಜಿ ಅಂಡ ಕೇಪುಳದ ಬೇರಿನ ಗುದುದು ಐಕ್ ಎಣ್ಣೆ ಬೆಚ್ಚ ಮಲ್ತದೆ ಅವೇನು ಪೂಜೆ ಇನ್ನ ಗುಣ ಆಪುಂಡು. ಎನ್ನ ಒಂಜಿ ಪರಿಚಯದಾರ ಬಣ್ಣ ಅಂತಾರೆ ಈ ಕೈ ತುಂಡ ಆದ ನೆಲ ಒಂದು ತುಂಡಿಗೆ ಅವೇನು ಸರಿ ಮಲ್ತಂಡು ನಾವು ಕೇಪುಳದ ಬೇರೆ ಉಂಡು ಐಟ್ ಅಂಡ ಅವು ಮರತೆ ಪೋಡುತ್ತೆ ಎಂಚ ಮರತೆ ಪೋಡು ಗೊತ್ತುಜ್ಜಿ ಒಂಜಿ ಎನ್ನ forest officer by ಇತ್ತಾರೆ ಚಿಕ್ಕಮಗಳೂರು ಹುಡುದು ಆರಿಂಚ ಕೇಪುಳದ ಐತ ಬಗ್ಗೆ ಪನ್ನಾಗ ಆರ್ ಪಂಡೇರೆ ನಡ ಎಂಕ್ಲ ಊರುಡು ಒಂಜಿ ಭಟ್ರು ಉಳ್ಳೇರು ಆರ್ ಕೇಪುಳದ ಮರ್ದು ಕೋರುಂಡ ಈ ಜೋಕ್ಲಾ ಒಂದಕ್ಕೆ ಜೋಕ್ಲಾ ಆಪ್ನ ಚಾನ್ಸ್ ಮಸ್ತ್ ಇತ್ತು ಅವಳೊಂದು ನಡೊಂದು ಪೋಯ ಭಟ್ರೇನು ಆರು ತಿಕ್ಕಿಜರು ಆರು ಭಾಗಮಂಡಲ ಹೋಗ್ತಾರೆ ಅದು ಅಂಚಿನ ಕೆಲಸ ಬರ ಉಂಡು ಇಜ್ಜಿ ನಂಕ್ ಎಂಕ್ ತೋಜುಂಡು ನಮಡ ಇತ್ತೆದ ನಮ್ಮ ವೈದ್ಯಕೀಯ ವಿಜ್ಞಾನೋಡು ದಾಂತಿನಂಚಿನ ಐಟ್ ಗುಣ ಆವಂದಿನಂಚಿನ ಈ ಕಾಡದ ಬೇರಿಡು ತಪ್ಪುಡು ಆ ಮರತ್ತ ಚೂಲಿಡು ಆ ಒಂದಿತ್ತನು ಅವ ಅಂಚಾತ್ರ ಅಂಚಿಡ್ದು ಇತ್ತೆ ವೈದ್ಯಕೀಯ ವಿಜ್ಞಾನ ಆಧುನಿಕ ವೈದ್ಯಕೀಯ ವಿಜ್ಞಾನ ಬತ್ತದು ಒಂಜಿ 150-170 ವರ್ಷ ಆಯ್ತು ಈ ನಮ್ಮ ದೇಶವು ಐಡ್ ದುಂಬು ಯಾನು ಗಿಡಮೂಲಿಕೆಯನ್ನು ಸಮರ್ಥನೆ ಮಲ್ಪುಣಂತ ಮಾತೆಲ್ಲ ಸಸ್ಯ ಮೂಲಡ್ದೆ ಈರ್ನ ಡಿಗಾಕ್ಸಿನ್ ಒಂಜಿ ಮರದುಂಡ ಅವೇನು ಲೆನಾಕ್ಸಿನ್ ಇಂಚ ಬರ್ಪುಣವು ಹಾರ್ಟ್ಗೆ ಬೋರ್ಡ್ ಇತ್ತನಂಚಿನ ಮರದು ಅವೇನು ತಯಾರು ಮಲ್ಪುಂಡೆ ಡಿಜಿಟಾಲಿಸ್ ಮನ್ಪುಣ ಅಂಚಿನ ಒಂಜಿ ಗಿಡ ಐಕ್ ಹೃತ್ಪತ್ರಿ ಅಂತ ಮಾಡ್ತಾರೆ ಇದು ಪುದರೆ ಮೂಲನೆ ಉಂಟು ಹೃದಯಕ್ಕೆ ಸಂಬಂಧಪಡ್ದಿನ ಕಾಯಿಲೆಗೆ ಮರದು ಆಪಿನಂಚಿನ ಹೃತ್ಪತ್ರಿ ಅಂಚಿನ ಮಸ್ತ್ ಉಂಡು ಬೊಕ್ಕೊಂಜಿ ಉಂಡು ಬಂದನಾರ ಒಂದು ಕೇಂದುಪ್ಪಾರು ಎಲ್ಲಿ ಒಂಜಿ ಬುಷ್ ಅವು ಇತ್ತೆ ಮಿರೆ ಪೇರೆ ಕಡಿಮೆ ಆಪುಂಡು ಜೋಕ್ಲೆ ಕೊರ್ರೆ ದಾಲ ಮಿರೆ ಪೇರೆ ಇಜ್ಜಿ ದಾದ ಮಲ್ಪಡು ಗೊತ್ತುಂಡು ಬಂದನಾರದ ಕೆತ್ತೆ ಅಂತ ಕಷಾಯ ಮಲ್ತ ಕೊರಡಾಯನ್ ಅವು ಮರನ ಅತ್ತೆ ಎಲ್ಲಿ ಒಂಜಿ ಬಳ್ಳಿ ಬಳ್ಳಿ ಉಡಿ ಕ್ಲೈಂಬರ್ ಒಂಜಿ ಮಲ್ಲ ಆಪುಜಿ ಒಂದಮ್ಮ ಬನ್ನಾಳಿಗೆ ಅತ್ತೆ ಅದು ಬನ್ನಾಳಿಗೆ ಅತ್ತೆ ಬಂದನಾರ ಒಂದು ಆಯ್ತಾ ಬೊಟಾನಿಕಲ್ ನೇಮ್ ಬ್ರೈಡೀಲಿಯಾ ಸ್ಟಿಪುಲಾರಿಸ್ ಇಂದ ಆಯ್ತಾ ಬೊಟ ವೈಜ್ಞಾನಿಕ ಪದಾರ್ಥ ಅವು ವೈಜ್ಞಾನಿಕ ಪದಾರ್ಥ ಪನ್ಪಿ ಮಂಡ ಪಂಡ ಮಾತ್ರ ಇಲ್ಲ ಅವನಿಗೆ ಗೊತ್ತಾಪುಂಡು ಇಡೀ ವರ್ಲ್ಡ್ ಅವು ಆಯ್ತಾ ಒಂದು ಉಂಡತೆ ಆಯ್ತಾ ತೊಗಟಾಗಿ ಎತ್ತದ ಗುದ್ದುದು ಕಷಾಯ ಮಲ್ತ ಕೊರಂಡ ಈಕ್ವಲೆಂಟ್ ಟು ಮಾತ ಕೊಡ್ಲ ಉಂಡು ಮೂಲು ಖಾಲಿ ಐಡೆಂಟಿಫಿಕೇಶನ್ ಇಜ್ಜಿ ಆಯ್ತಾ ಕಟ್ ದಕ್ಕುವೆರೆ ದಾಯ ಗೊತ್ತುಂಡು ಅವು ಪೂರ ಕಾಟು ನಮಕ್ ಗೊತ್ತ ಉದಿರ್ಬೂರು ಉಂಡತೆ ಉದಿರ್ಬೂರ್ದಲ್ಲ ಅವೇನು ಗಂಜಿ ಮಲ್ತದಿತ್ತ ಆಟಿಡ್ಲ ಕೊರ್ಪೇರು ಈ ಪೆದಿನ ಅಂಚಿನಗಳಿಗೆ ಜೋಕ್ಲೆಗೆ ಪೇರಿಜ್ಜಿಂದ ಅಂಡ ಐತ ಗಂಜಿ ಮಲ್ತ ಕೊರಂಡ ಇತ್ತ ದಾದಾತನ ಬಂಡ ಅವೇನೆ ಶತಾವರೆಕ್ಸ್ ಶತಾವರೆಕ್ಸ್ ಗ್ರಾನ್ಯೂಲ್ಸ್ ಬರ್ಪ ಮಾರ್ಕೆಟ್ ಇತ್ತ ಮಾತೆಲ್ಲ ಅವೇನೆ ಗೆತ್ತೊಂಡು ಐತನೆ ಕೂಡ ಒಂಜಿ ಐತ ಪರಂದ ಆಪುಂಡ ಐಟ್ ಈ ಉತ್ತರ ಕರ್ನಾಟಕ ಪೋಂಡ ಈ ಕಾಡಡೆ ತಿರ್ಗೊಂದುಪ್ಪು ನಂಗೆ ಆಗ ಬಾಜೆಲ್ ಹಾಪುಂಡು ದಾದ ಅಲ್ಪುನ ನೀರಿಜ್ಜಿ ಆಯ್ತಾ ಪರಂದ್ ತಿನ್ನಾಂಡ ಐಕ್ ಪುದರೆ ಐಕ್ ಬಿಸಿಲೆ ಹಣ್ಣು ಒಂದು ಪುದರೆ ಐಕ್ ಉತ್ತರ ಕರ್ನಾಟಕ ಬಿಸಿಲೆ ಹಣ್ಣು ಒಂದು ಒಂದು ಇತ್ತೆ ಉದಾಹರಣೆ ಈರ್ನ ಪಿಳಿಕುಲೊಟ್ಟು ಆ 10 ಎಕರೆ ಜಾಗಡ್ ವಾರೀತಿದ ಗಿಡಕ್ಕುಲು ವಾರೀತಿದ ಮರಕ್ಕುಲು ವಾರೀತಿದ ಈ ಮರ್ದದ ಒಂದು ಏನ್ ಪಂಚಿ ಪಂಡ ಒಂದು ಪೂರ ಉಂಡು ಅವಳು ಎನ್ನ ಸ್ಪೆಷಲ್ ಆದ ಗುಳುಮಾ ಒಂದು ಕೇಂದ್ರ ಪರೀರಿ ಗುಳುಮಾ ಒಂದು ಅವು ಬಾರಿ ಫಾಸ್ಟ್ ಗ್ರೋತ್ ಬೇಗ ಮಲ್ಲ ಆಪಣ ಒಂದು 7-8 ವರ್ಷದಲ್ಲಿ ಬಾರಿ ಮಲ್ಲ ಹೈಬ್ರಿಡ್ ಆಗ್ತದೆ ಹೈಬ್ರಿಡ್ ಆಗ್ತದೆ ಅತ್ತ ನಮ್ಮ ನಮ್ಮ ವೆಸ್ಟರ್ನ್ ಅವು ಅವು ದಾಯ ಗೊತ್ತುಂಡು ಆಯ್ತಾ ಕೆತ್ತೆದ ಪಣೋಲಿ ಆಯ್ತಾ ಒಂದು ಆಯ್ತಾ ಕೆತ್ತೆ ಕೆತ್ತ ಒಂದು ದುಮ್ದ ಕಾಲೋಡು ಸುಣ್ಣದೊಟ್ಟು ಪೊಯ್ಯದೊಟ್ಟು ಮಿಕ್ಸ್ ಮಾಡ್ತದೆ ಅವನು ಒಂಜಿ 15 ದಿನ ಬಿಟ್ಟು ಗಟ್ಟಿ ಹಾಕೊಂಡು ಆಯ್ಡೆ ಅಂತೆ ಅವು ಸಿಮೆಂಟ್ ಹಿಡಿದ್ಲ ಗಟ್ಟಿ ಹಾಕೊಂಡಿಗೆ ಐಟ್ ಇಲ್ಲಿ ಗಟ್ಟ ಅಂತೇರಿ ಆಯ್ತಾ ತೊಗೊಟೆಡೆ ನೆಲ ಪಾಲಿಶ್ ಮಲ್ತ ಅಂತೀರಿ ಐಟ್ ಮೀಯೋ ಆಯ್ತಾ ಅವನೇನು ಪ್ಲಾಸ್ಟರ್ ಮಲ್ತ ಅಂತೀರಿ ಪ್ಲಾಸ್ಟರ್ ಎಲುಬು ಒಂದಾಂಡ ಅವನ್ ಗುದ್ದುದು ಪಾಂಡ ಗಟ್ಟಿ ಹಾಕೊಂಡು ಒಂದು ಅರ್ಧ ಗಂಟೆದಲ್ಲಿ ಅಂಚಿನ ಮರ ಒಂದು ಮ್ಯಾಂಗೋದ ಪರಿಮಳ ಅವು ಡಿಟ್ಟು ಮ್ಯಾಂಗೋದ ಪರಿಮಳ ಅವು ಅಂಚಿನ ಸುಮಾರು ದೈ ಪಲ್ದೇನೆ ಕುಡೊಂಜಿ ಪಂಡ ಬೇಂಗ ಇದು ಗೊತ್ತುಪ್ಪು ಬೇಂಗದ ಒಂದು 10-20 ದೈ ನಡ್ತಾ ಹೆಂಗು ಬೇಂಗದ ಕೆತ್ತೆದ ವಿಜಯ ಸರ್ ಅಂತ ಅಂತಾರೆ ಡಾಕ್ಟರ್ ಆಯ್ತ ವಿಷಯ ಮಸ್ತ್ ಗೊತ್ತುಂಡಾಯ್ತಾ ಒಂಜಿ ಲೆಪ್ಪುಂಡು ಹಲೋ ಹಲೋ ಹಾ ಸರ್ ನಮಸ್ತೆ ನಮಸ್ತೆ ಹಾ ಉದಯ್ ಕುಮಾರ್ ಶೆಟ್ಟರ್ ಪಲ್ಲೆಣ್ಣ ಪಾತೆರ್ ದಾದೆ ಗೊತ್ತಂಡೆ ಸರ್ ನಮ್ಮ ಒಂಜಿ ನಾಡು ರಿಪೋರ್ಟ್ ಅಂಡ ನಮಕ್ ಇಂಚಿನ ಪುರ ಆಯುರ್ವೇದಿಕದ ದೈಕಲು ಇಲ್ಲದ ನಡಪುನ ಅಂಡ ಓಲು ತಿಕ್ಕು ನನ್ನ ಓಲು ತಿಕ್ಕೊಂಡು ದೈ ಓಲು ತಿಕ್ಕೊಂಡು ದೈವ ಎಂಕಲ್ ತಾನೆ ಉಂಡು ಕುರ್ಪ ಎಂಕಲ್ ಈ ಸರ್ತಿದ ಮುಗಿಯುಂಡು ಈ ಸರ್ತಿದ ಮುಗಿಯೊಂದು ಬತ್ತಂಡು ಎಂಕುಲು ಪ್ರತಿ ವರ್ಷ ಮಲ್ಪುವ ಎಂಕುಲು ಮಾತಲ್ಲ ಯಾನೊಂಜಿ 150 ಸ್ಪೀಶೀಸ್ ಮಲ್ದೆ ಎನ್ನ ಇಲ್ಲ ಇಲ್ಲದ ಬಾಕಿಲ್ಲ ಪಿರಾದ ಜಾಗೆಡ್ ಒಂಜಿ 700 ಸ್ಕ್ವೇರ್ ಫೀಟ್ ದಾತ್ ಪಯ್ಯ ಉಂಡು ಇಂಚಿನ ಪುರ ದೈ ನಡಪಡಂಡ ಅಂದ್ ನಮ್ಮ ದುಂಬು ಗರ್ಭಿಣಿ ದುಂಬ ಜಾಗನೆ ಸುರೂಟ ಒಂಜಿ ನಮ್ಮ ಐಡೆಂಟಿಫೈ ಮಲ್ಪೊಡು ಅವ್ಲು ದಾದ ಉಂಡು ಒಂದು ಒಂಜಿ ದೈ ನಡ್ದೆ ಮಲ್ಲೆ ಅಲ್ಪಿನ ಒಂಜಿ ಬೇತ ಲೆಕ್ಕ ಅಂಡ್ ಅವ್ಲು ಇತ್ತನೇನು ಒರ್ಪಿನ ಒಂದು ಮಲ್ಪೊಡು ನಮಗೆ ಇದು ಭಾರಿ ಅಗತ್ಯವ ಆ್ಯಕ್ಚುಲಿ ನಮಕ್ಕೆ ಆಯ್ತಾ ಗುರ್ತಾಜಿಡ ಅವು ನಮ್ಮ ಕಾಟ ದೈ ಕಾಟ್ದೈ ಫುಲ್ ದೆತ್ತು ಬಿಡಪ ನಾವ ಅಂಚಿನ ಮಸ್ತ್ ದೈಕುಲು ಅವಳು ಉಪ್ಪು ಸುರೂಟ್ ಅವಳು ಏರಾಣ ಒಂಜಿ ಎಕ್ಸ್ಪರ್ಟ್ ಇತ್ತೆರಡ ಆಡ ಲೆತ್ತದ ಮೂಲು ದಾದ ಏನು ಗುರ್ತ ಮಲ್ತವನ್ನೇ ಬೊಕ್ಕ ಇಲ್ಲೆಲ್ಲ ದೈಕುಲೇನು ಪಾಡಲ್ಲ ಅವಳು ಈಗ ಮರ್ದದ ದೈಕುಲೇನು ಕೆಲವು ಒಂಜಿ ವರ್ಷ ಒಂದು ಅಪ್ಪನ ಉಂಡು ಕೇಸರಿ ಕೇಪಲ್ ಉಂಡು ಅವು ಪಾಡೋಲಿ ಕೇಪುಳ ಪಾಡೋಲಿ ಲಾವಂಚ ಪಾಡೋಲಿ ಬೊಕ್ಕ ಇರೆಗೆ ಭದ್ರಾ ಮುಷ್ಟಿದ ಇರೆ ಅವಳು ಜಾಲ್ಡೆ ಉಪ್ಪುಂಡು ಭದ್ರಾ ಮುಷ್ಟಿ ತಿಕ್ಕುಂಡೆ ಓ ತೋಟಗಾರಿಕೆ ಇಲಾಖೆ ಬಣ್ಣ ಈ ಇಂದು ಬರ ತಿಕ್ಕುಂಡೆ ತೋಟಗಾರಿಕೆ ಇಲಾಖೆ ತೋಟಗಾರಿಕೆ ಅವಳು ಆ ಪೂರ ತಿಕ್ಕು ಜಾಕಲ್ಡ ಎಂಕ್ಲ ವೆಸ್ಟರ್ನ್ ಘಾಟ್ದ ಪೂರ ತಿಕ್ಕುಂಡೆ ಲೋಕಲ್ ಲೋಕಲ್ ಪಂಡ ನಮ್ಮ ನಮ್ಮ ಈ ಪ್ರದೇಶಡು ಓ ಉಂಡು ಅವೇನೇ ಜಾಸ್ತಿ ಮಲ್ಪುಂಡೆ ಎಂಕುಲು ಈ ಹೈಬ್ರಿಡ್ ಬೊಕ ಪಿದಾಯ ಊರ್ದು ಕಂತಿ ನಾವು ಪೂರ ದಾಲ ಮಲ್ಪುಜೆ ಎಂಕುಲು ನಮ್ಮ ಊರ್ದನ್ನ ಫಸ್ಟ್ಗೆ ಒರಿಪಾವಡ್ ನಮ್ಮ ಅಂದು ನಮ್ಮ ಮುಲ್ತಾನೆ ಮಲ್ತಂದುಲ್ಲ ಎಂಕುಲು ಅವು ಬೊಡ್ಡೈರೆ ಕೊರೋಲಿ ಅವು ಬತ್ತುಂಡ ತೂಕ ಮಿಯಾವಾಕಿ ಪನ್ಪುನ ಒಂಜಿ ಸೊಲ್ಮೇಲ್ ಅಣ್ಣ ಸೊಲ್ಮೇಲ್ ಮಿಯಾವಾಕಿ ಪನ್ಪುನ ಒಂಜಿ ಕಾಡು ಮಲ್ಪುನ ಅಂಚಿನ ಒಂಜಿ ಪಸತ್ತು ಒಂತ ಜಾಗಡ್ ಒಂಜಿ ಕಾಡು ಬುಲೆಪ ನಮ್ಮ ಇಲ್ಲದ ಜಾ ಇರಗೆ ಏತ್ ಭೂಮಿ ಉಂಡು ಐಟ್ ಒಂಜಿ 10 ಸೆನ್ಸ್ 20 ಸೆನ್ಸ್ ಒಂಜಿ ಕಾಡು ಬುಲೆಪ ಇಂಚಿನ ಒಂಜಿ ಪಸತ್ತು ಒಂದು ಬೈದನ್ ಕಾನ್ಸೆಪ್ಟ್ ನಿಜವಾದ ಅಂಚ ಮಲ್ಪೋಡು. ಮಿಯಾವಾಕಿ ಪಂಡ ಜಪಾನ್ದ ಒಂಜಿ ಪದ್ಧತಿ ಅವು ನಮ್ಮ ಪಶ್ಚಿಮ ಘಟ್ಟ ಪೋಯಡ ಪಶ್ಚಿಮ ಘಟ್ಟ ಮಿಯಾವಾಕಿ ಅವು ಉಲಯ ಪೋಂಡ ಮುಟ್ಟ ಮುಟ್ಟ ಮರ ಉಂಡು ಅವು ಪೂರ ಈ ಸಿಟಿ ಟವು ಮಲ್ಪುನ ಮಲ್ಪೊಲಿ ನಮಕ್ ಸಿಟಿ ಇಟ್ಟು ಮಿಯಾವಾಕಿ ಮಲ್ಪುನಂಡಲ ಇಟ್ಟು ಒಂಜಿ ಕೆಲವು ಐತ ಒಂಜಿ ಮೆಥಡ್ ಉಂಡವು ಒಂಜಿ ಸ್ಕ್ವೇರ್ ಫೀಟ್ ಏತ್ ಮಲ್ಲ ಮರ ಬರೋಡು ಏತ್ ಎಲ್ಲ ಮರ ಬರೋಡು ಮೆಥಡ್ ಉಂಡವು ಒಟ್ಟಾರೆ ನಡ್ಡವು ಮಲ್ಲ ನೀರ್ದ ವ್ಯವಸ್ಥೆ ಬೋಡುತ್ತೆ ನೀರ್ದ ವ್ಯವಸ್ಥೆ ನೀರ್ದ ವ್ಯವಸ್ಥೆ ಬೋಡು 3 ವರ್ಷ ಪಾಡ್ಲೆ ಯಾವ ಮಾತ್ರ ನಮ್ಮ ನಮ್ಮ ಮುಲ್ತ ಸ್ಪೀಶೀಸ್ಗೆ ಡೈಲಿ ಪಾಡ ಮುಲ್ಪದ ಉಪ್ಪು ನೀರ್ದ ಹವೇಕ ಉಪ್ಪು ನೀರ್ದ ಹವೇಕ ಅಡೆ ಬೇತನೆ ಸ್ಪೀಶೀಸ್ ಉಂಡು ಅವು ಒಂಜಿ ಪನ್ನೆ ಅಡ್ಡೆ ಅಂಡಿರಿ ಉಪ್ಪು ನೀರ್ದ ಹವಕ್ಕೆ ಒಂಜಿ ಪೊನ್ನೆ ಅಂದ್ ಗೊತ್ತುಂಡು ಪೊನ್ನೆ ದುಮ್ದ ಕಾಲ್ ನಮ್ಮ ಹಳ್ಳಿಡೆ ಕಂಡದ ಬರಿಟ್ ಪೋನ ತೋಟದ ಬರಿಟ್ ಪೊನ್ನೆದ ಮರ ಕೊಟ್ಟುದ ಕೈ ವೈಜ್ಞಾನಿಕ ಹಾಕುದಾರೆ ಕ್ಯಾಲೋಫಿಲಮ್ ಇನೋಫಿಲಮ್ ನುಗಪುರ ಐಟಮ್ ಅಂದ್ ನಮ್ಮ ದಾಯ ಯೂಸ್ ಮಲ್ಪನವೇನೆ ಏರು ದತ್ತದಾಂಡೆ ಎಣ್ಣೆ ಪತ್ತೊಂಬತ್ತು ರೂಪಾಯಿ ಪೂಜುವ ಐಕ್ ಪೆಟ್ಟುಕೋರ್ನೇಕ್ ಬೇನೆ ಪೋರೆ ಒಂಜಿ ಅಧ್ಯಯನದ ಪ್ರಕಾರ ಏನ್ ತೂನಾಗ ಎಂಕೆ ಶಾಕ್ ಆಂಡವು 42 ಕಂಟ್ರಿ ಇಡೆ ತಮಾನು ಆಯಿಲ್ ಪಂಡ ಅವು ಟ್ರೇಡ್ ಒಂದುಂಡು ಪೊನ್ನೆದೆಣ್ಣೆ ಪೊನ್ನೆದೆಣ್ಣೆ ಇದೆಲ್ಲ ಗೊತ್ತಿದ್ದುಲೆ ಇಲ್ಲಡು ಪೊನ್ನೆದೆಣ್ಣೆ ಅಮ್ಮ ದೆತ್ತೊಂದಿತ್ತು ಪೊನ್ನೆದ ಕಾಯಿಡು ಅವು ದಾಯಗನ್ ತೋರೆ ಉಂಡು ಐಟ ವಾಸನೆ ಉಂಡಾತೆ ವಾಸನೆ ಗೆಪ್ಪೇರೆ ಕುಲು ಫುಲ್ ಕಾಸ್ಮೆಟಿಕ್ಸ್ ಇನ್ನು ಕಪ್ಪುತ್ತುಂಡ ಮುದ್ದಾನತ್ತುಂಡ ಸೌಂದರ್ಯ ಸಾಧನ ನಂಬರ್ ಒಂಜಿಗೆ ಅವು ಪೊನ್ನೆದ ಹೊನ್ನಾವರೋಡು ಒಂಜಿ ಜನ ಅವನ ಎಕ್ಸ್ಪೋರ್ಟ್ ಮತ್ತೊಂದು ಬೆಲ್ಜಿಯಂ ಅದ ಗೊತ್ತಾಯಿನ ಎಂಕ್ಲೆಗೆ ಅಂದ್ ಎಲ್ಲಿ ಒಂಜಿ 60,000 ಮಿಷನ್ ಪತ್ತೊಂದು ಅವು ನಮ್ಮ ಕಡಲ ಉಂಡತೆ ಕಡಲಿಗೆ ಬೆಸ್ಟ್ ಸ್ಪೀಶೀಸ್ ಅವು ಕಡಲದ ಒಂಜಿ ನಟ್ಪಿನ ದೈ ಐಕ್ ಮೂಜಿ ಲೇಯರ್ ನೋಡು ದಯಪಂಡ ಆ ಬರಿ ಫುಲ್ ಗಾಳಿ ಬಂದಾಗ ಅವು ಇಟ್ಟು ಸ್ಯಾಂಡ್ ಕಡಲದ ಬರಿಟ್ಲ ಪೊನ್ನೆದ ಮರ ಅವೇ ಅವಲೇ ಬೆಸ್ಟ್ ಸ್ಪೀಶೀಸ್ ಅವು ದುಮ್ದಗಾಲು ಇತ್ತು ನಾವು ಅವು ನಡ್ನ ಮಾತ್ರ ನಮಕ ಇರೋಷನ್ ಪುರದ ಒಂದು ಮಲ್ಪೋಲಿ ಇತ್ತೆ ಒಂದೆಟ್ಟು ಪಿಲಿಕುಲಟ್ಟು ಸಿರಿಪೊನ್ನೆ ಉಂಡೆ ಸಿರಿಪೊನ್ನೆ ಉಂಡು ಮತ ಜಾತಿದ ಮರಕುಲು ಉಂಡು ಸಿರಿಪೊನ್ನೆ ಉಂಡು ఒక ಬೇಂಗ ಉಂಡು ಬೇಂಗ ಬಂಡ ಆರ್ ಪಂಡೆ ಡಯಾಬಿಟಿಕ್ ಉಂಡು ಬೇಂಗ ಸಿರಿಪೊನ್ನೆ ಒಂದು ಪೊನ್ನೆ ಉಂಡು ಪೊನ್ನೆ ಪೊಂಗಾರೆ ಉಂಡು ಪೊಂಗಾರೆ ಬಂಡ ಎಡ್ಮ ಮರ ನಡ್ತಾಯನ್ ಪೊಂಗಾರೆದ ಎಡ್ಮ ಜಾತಿ ಎಡ್ಮ ಜಾತಿ ಆತ ಎಡ್ಮ ಮರ ಇಡೀ ಸೌತ್ ಕೆನಡ ಓಲ್ಲ ಪೋತುಂಡು ಆ ಮಾತೆ ಕೊಟ್ಟು ಪೋತುಂಡು ಐಕ್ ಒಂಜಿ ಬೆರ್ಪುರಿ ಬತ್ತದ ಹೈಯೊಂದು ಉಂಡು ಐಕ್ ನಾಡಿನ ಹರಿ ಉಂಡು ಐಕ್ ಬೊಕ್ಕ ಪುತ್ರಂಜೀವ ರಾಕ್ಸ್ಬರ್ಗೆ ಅಂದ್ ಬಂಡ ಪುತ್ರಂಜೀವ ಅವು ಜೋಕ್ಲಾ ಒಂದ್ ನಕ್ಲೆ ಜೋಕ್ಲಾ ಹಾಕಿನ ಒಂದ್ ಐಕ್ ನೆಟ್ ನಮ್ಮ ತುಳು ಟೆನ್ಷನ್ ಪನ ಉಂಟು ಪುತ್ರಂಜೀವ ಒಂದೇ ಪನ್ಪಿನ ಐಕ್ ಪುತ್ರ ಮುಲ್ತ ನಾರ್ತ್ ಇಂಡಿಯಾದ ಅವು ನಡ್ತಾ ಬೊಕ್ಕ ಬಾವ ಬಾಬು ಒಂದ್ ನಡ್ತಾ ನಾವು ಬದುಕದಿರಿ ಬಾವ ಬಾಬು ಒಂದ್ ಬಂಡ ಮುಲ್ತ ಆಗ್ತದೆ ಕೆಲವು ನಮ್ಮ ದೈಕ್ಲೇನೆ ಅವು ನಮ್ಮ ನಡುವಲ್ಲಿ ಅವು ಇತ್ತೆ ಅಲ್ಪ ಇಟ್ಟು ಕೊಟ್ಟೆ ಮುಳ್ಳು ಉಂಡ ಕೊಟ್ಟೆ ಮುಳ್ಳು ಉಂಡು ಕೊಟ್ಟೆ ಮುಳ್ಳುದಾತ ಒಂಜಿ ಬೆಸ್ಟ್ ಒಂದೇ ಕೊಟ್ಟೆ ಮುಳ್ಳು ವೀಕ್ ಆಪುಂಡು ಸರ್ ಕೊಟ್ಟೆ ಮುಳ್ಳು ಇರಗೆ ಬಾಯಿ ಪುಡಿ ಅಂಡ ಕೊಟ್ಟೆ ಆಗಿರೋಗು ಟಾನ್ಸಿಲ್ ಬೊಕ್ಕ ಕೊಟ್ಟೆ ಮುಳ್ಳುದ ಪರಂದು ಉಂಡತೆ ಒಂಜಿ ಅವು ನಂಬಿಗೆ ಅವು ಸತ್ಯ ಉಂಡು ತಲಜ್ಜಿ ಒಂಜಿ ಜನ ಪನ್ಯಂಕ್ ಆಯ್ತಾ ಒಂಜಿ ಪರಂದದ ಒಂಜಿ ಗ್ಲಾಸ್ ನೀರು ಪರಂಡ 325 ದಿನ ಆ ಆಪಲ್ ತಿನ್ನ ಗುಣ ಬರ್ಪುಂಡು ನಂಕಿತ್ತೆ ಕೊಟ್ಟೆ ಮುಳ್ಳು ಬನ್ನಾಗ ಒಂಜಿ ಬಾರಿ ಮರ್ದ್ ತಿಕ್ಕಂದಿನ ಬಾರಿ ಅಪರೂಪದ ಅಂದಾಡತ್ತೆ ಎನ್ನ ಅಮ್ಮೇರು ಆ ಪಣೆಕ್ ಮುದಲೆ ಮಲ್ತೊಂದಿತ್ತೀನಿ ಕೊಟ್ಟೆ ಮುಳ್ಳುದ ಬೂರುಡು ಕೊಟ್ಟೆ ಮುಳ್ಳುದ ಬೂರುಡು ಮುದಲೆ ಮಲ್ಪ ಅಟ್ಟೆ ಮುದಲೆ ಮಿತ್ತದ ಕೊಟ್ಟೆ ಮಲ್ತದ ಮರತ ತುಂಡವು ಮುದಲೆ ಅವು ನಾವು ಮುದಲೆ ಅಟ್ಟೆದ ಉಲಾಯಿ ಮುದಲೆ ಬರ್ಪುಂಡು ಅಂದ ಮುದಲೆಗೆ ಅವು ಅಟ್ಟೆ ಬೋಡು ಅಟ್ಟೆನು ನೆಟ್ ಕೊಟ್ಟೆ ಮುಳ್ಳುದ ನೆಟ್ ಮಲ್ತೊಂತೇರ ಕೊಟ್ಟೆ ಮುಳ್ಳುದ ಪರಂದು ಬೊಲ್ದುಪ್ಪುಂಡು ಬಾರಿ ತೀಪೆಲ್ಲ ಅವು ಐಟ್ ದೋಸೆ ಬರ ಮಲ್ಪೆರೆ ಐಟ್ ಬೊಕ ಟಾನ್ಸಿಲ್ಗೆ ನಂಬರ್ ಒಂಜಿ ಒಂಜಿ ವಾರದಲ್ಲೇ ಗುಣ ಹಾಕೊಂಡ್ಗೆ ಈ ರೈತ ಪೇಸ್ಟ್ ಮಲ್ತದ್ದು ತೊಗಟೆದ ಕೆದಿಟ್ಟು ಮುಟ್ಟಾವಡು ಕೆದಿ ಕೋರಿದ ಕೆದಿ ಉಂಡತೆ ಉಲಾಯಿ ಮುಟ್ಟಾವಡು ಒಂಜಿ ವಾರದಲ್ಲಿ ಗುಣ ಹಾಪುಂಡು ಎನ್ನ ಅಮ್ಮನೇ ಮಲ್ದೆ ನಾವು ತೂತೆ ಕಣ್ಣೆದುರು ತೂತೆ ಇತ್ತೆ ಉದಾಹರಣೆ ಹಲೋ ಹಲೋ ನಮಸ್ತೆ. ನಮಸ್ಕಾರ ಪಲ್ಲಣ್ಣ. ಅನಿಕೆ ಮತ್ತೆ ನಮಸ್ತೆ. ದಾರಿ ಗೊತ್ತಿಲ್ಲ ಆರು ಹಿರಿಯರ ಪನೊಂದುರ್ಲೇರತೆ ಕಾಡು ಬುಲಪದ ನಾಡು ಒರಿಪವನ ಬಗ್ಗೆ ಆರು ಕೊರೊಂದುರ್ಲೇರು ಅಂಚ ಮತ್ತ ಯಾನ್ ಪನ್ಪುನು ಪ್ರತಿ ಒಂಜಿ ನಮ್ಮ ಇತ್ತೆ ಕೂಡು ಕುಟುಂಬ ಅಂದ್ರೆ ನಮ್ಮ ಕುಟುಂಬ ಮತ ಸೇರುವತೆ ನಾಗರ ಬನ ಉಂಡು ಆ ನಾಗ ಪಂಚಮಿದ ಮತ ನಮ್ಮ ಸೇರುವ ಯಾನ್ ಪನ್ಪುಂಡಾದ ಪಂಡ ಅಲ್ಪ ಇತ್ತೆ ನಮ್ಮ ಕಾಂಕ್ರೀಟ್ ಮತ ಮಂತೊಂದುರ್ಲೇರತೆ ಆಲಿಕ್ಕೊಡು ಮುಕ್ರ ಮಾತ ಒಟ್ಟು ಸೇರುದು ಆ ಒಂಜಿ ಮಾತ ಇಲ್ಲಡೆ ಲೆಪ್ಪದು ಅಲ್ಪ ಇಂಚಿಂಚಿನ ಸಸ್ಯಗಳು ಮಾತ ಔಷಧೀಯ ಸಸ್ಯಗಳು ಮಾತ ಬುಲೆಪಾಯರಾಪುನು ಅಂಚಿನ ಬುಲೆಪದು ಐಕೊಂಜಿ ಮಾರ್ಗದರ್ಶನ ಕೊರ್ಪಲಕ್ಕ ಮಂತಂಡ ಕೆಲವು ನಮ್ಮ ಕುಟುಂಬ ಮತ್ತೊಂದು ಆಟೋಮೆಟಿಕ್ ಸಮಾಜ ಆರೋಗ್ಯಪೂರ್ಣವಾದ ಬರ್ಕೊಂಡು ಬಕ್ಕ ನಮ್ಮ ಮಂಡಲ ಪಂಚಾಯತಿ ಗ್ರಾಮ ಪಂಚಾಯತಿ ಬಕ್ಕ ನಮ್ಮ ಊರು ಮಾತೊಂಡತೆ ಒಂಜಿ ವನ ಒಂಜಿ ಸಂಜೀವಿನಿ ಪಂಡದ ವನ ಮಂತದೆ ಒಂಜಿ ನಮ್ಮ ವಾಲು ಎಡ್ಡೆ ಜಾಗಿ ಉಂಡು ಅಲ್ಪ ಬುಲಿಪವನ ಮಂತದೆ ಅಲ್ಪ ಗಿಡಮೂಲಿಕೆದ ವಸ್ತುದ ಬಗ್ಗೆ ಆಯ್ತ ಬಗ್ಗೆ ಆಚಾರ ವಿಚಾರದ ಬಗ್ಗೆ ಆಯ್ತ ಬಗ್ಗೆ ನಮ್ಮ ಸೇವನದ ಬಗ್ಗೆ ಒಯ್ಕೆ ಎಡ್ಡೆ ಪನ್ಪುನ ಮಂತಂಡ. ಅಣ್ಣ ಅಣ್ಣ ಒಂಜಿ ನಿಮಿಷ ಓ ಅಣ್ಣ ಒಂಜಿ ನಿಮಿಷ ಒಂಜಿ ನಿಮಿಷ ಇತ್ತೆ ದುಂಬು ಈರ್ನ ಸುತ್ತಮುತ್ತ ನಮ್ಮ ಇಲ್ಲದ ಸುತ್ತ ದುಂಬುದ ಕಾಲುಡು ವಾರೀತಿದ ಮರಕ್ಕುಲು ಗಿಡಕ್ಕುಲು ಪುದರ್ ಪಣೋಲಿ ಇರೇಗ್ ಇತ್ತಂಡು ಅವ ಇತ್ತೆ ಪುದರ್ ಪನಿಯರ ಗಿಡಕ್ಕಲು ಇಜ್ಜತೆ ಅತತ್ತ ದುಂಬು ಇರೇಗ್ ನೆಂಪಿತ್ತಿನ ಒಂಜಿ ಗಿಡತ್ತಲ್ಲ ಪುದರ್ ಪನ್ಲೆಗೆ ಇನಿ ನಂಗೆ ಅವು ಮದತ್ ಪೋತುನ್ ಪುರ. ನಮ್ಮ ಇತ್ತೆ ಪೊನ್ನೆದ ಇರತ್ತ ಪೊನ್ನೆದ ಮರ ಬಕ್ಕ ನಮ್ಮ ಒಂದು ಮನ್ಪೋತಿ ಬೊಲ್ಲು ಒಂಜಿ ಇತ್ತೆ ಈ ಟೈಮ್ ನಮ್ಮ ತೇರದ ಚಟ್ನಿ ಮನ್ಪ ಕುಡಿತ ತೇರದ ಕುಡಿತ ಚಟ್ನಿ ಬಕ್ಕ ಬೇಂಗ ಗೊತ್ತಿಲ್ಲ ಬೇಂಗದ ಕೆತ್ತೆ ಬೇಂಗದ ಕೆತ್ತೆ ಪಂಡೇರಿತ್ತೆ ಉದಾಹರಣೆ ಪನ್ಲೆ ಇಂಚಿನ ಬಕ್ಕ ನಮ್ಮ ದುಂಬು ದಡ್ಡಲ್ ಇತ್ತಂತೆ ದಡ್ಡಲ್ದ ತೆಕ್ಕೆಲ್ಲ ಇತ್ತದ ಇಂಕಲ ದೊಡ್ಡ ಮರಕ್ಕೆ ಮಾತ್ರ ದಡ್ಡಲ್ದ ಮರ ಅಂದು ಅಂಚಿನ ಮಾತ್ರ ಮಾತ್ರ ಕೊರಲ್ ಪಾಡ್ನಾಗ ಆಯ್ತ ಕೆತ್ತೆ ಕಟ್ಟುಣ ಅಂದು ಅಂದು ಕೆಲವು ಮರಗಳು ಮಾತ್ರ ಐಟೆ ಬರುವಂತದ್ದು ಬಕ್ಕ ನಮ್ಮ ನೇರಳೆ ಪರಂದು ಐತತೆ ಕೆತ್ತೆ ಅವಡು ಬಕ್ಕ ನಮ್ಮ ಕುಂಟಾಲ್ ಪರಂದು ಬಕ್ಕ ಇರ್ನ ಪುಚ್ಚೆ ಪರಂದು ಬರುಂಟು ಗೊತ್ತ ಪುಚ್ಚೆ ಪರಂದು ಬಂದು ಐನ್ ಮಾತ್ರ ಅಂಚಿನ ಮಾತ್ರ ಅಪ್ಪನ ತುಲೆ ಅಪ್ಪಗ ಕಾಯಿಲೆ ಇಜ್ಜೆ ಅನ್ಪಂಡ ದಾಯಿ ಗೊತ್ತಿಲ್ಲ ನಮ್ಮ ಪ್ರಕೃತಿವಾದಿ ತಿಕ್ಕೊಂತಿಲ್ಲ ಪ್ರಕೃತಿ ದತ್ತವಾದ ನಕ್ಕೆ ಆ ಔಷಧಿ ಗಿಡಕ್ಕೆ ಮಾತ್ರ ತಿಕ್ಕೊಂತ ನಮ್ಮ ಬೆಜ್ಜಿ ಬೆಜ್ಜಿ ತಿನ್ನೋ ಚಾಲೆ ಬನ ತಿನ್ನೋದು ಅಂತ. ಸರಿ ಸೊಲ್ಮೇಲೆ ಅವೇ ಸೊಲ್ಮೇಲೆ ಸೊಲ್ಮೇಲೆ ಬಾರಿ ಪೊರ್ಲುದ ಕೆಲವು ಪುದಾರ್ಲಿನಾರ್ ಪಂಡೇರು.